ಮಾತೆರೆಗ್ಲ ನಮಸ್ಕಾರ. ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ಪಂಚದ್ರಾವಿಡ ಭಾಷೆಲೆಡು ಒಂಜಾಯಿನ ನಮ್ಮ ತುಳು ಭಾಷೆಗೆ ಸುಮಾರು 2,500 ವರ್ಷ ಪಿರಾಕದ ಇತಿಹಾಸ ಉಂಡು ಬಂದುಲೆ. ಕೆಲವೊಂಜಿ ಕಾರಣೋಡ್ದಾತ್ರ ತುಳು ಲಿಪಿತ ಬಳಕೆ ಕೈತತ್ತು ಪೋದಿತ್ತಂಡಲ ಶ್ರಮ ಪಟ್ಟದು ಕೈತತ್ತು ಪೋಯಿನ ತುಳು ಲಿಪಿತ ಬಳಕೆನ ಕೂಡ ಪ್ರಚಲಿತಗು ಕನತದು ಸ್ವತಂತ್ರವಾದ ಮೇರೆಯಿನ ತುಳು ಭಾಷೆದ ಪೊರ್ಲುನು ಪಿರ ಉಂಡು ಮಲ್ಪುನ ಕರ್ತವ್ಯ ತುಳುವೆರಾಯಿನ ನಮ್ಮಪ್ಪು ಗೆಲ್ಡೆ ಉಂಡು ಬಂದುಲೆ. ವೀಕ್ಷಕ ಬಂದುಲೆ ಇನಿ ಕಾನಗ ತುಳು ಕಲ್ಪುನ 31ನೇ ಹೆಗ್ಗೆಗೆ ಬದು ಉಂತುದ ನಮ. ಇನಿತ ಈ ಹೆಗ್ಗೆಡು ಪ ಪ ಭ ಬ ಮ ನೆತ್ತ ಪ ಅಕ್ಷರದ ಕಾಗುನಿತನು ಎಂಚ ಬರೆಪುನು ಬಂದು ತೂಕ. ಪ ಪ ಪಿ ಪಿ ಪು ಪು ಪೃ ಪೇ ಪೈ ಪೋ ಪೌ ಪಂ ಅಹ ತುಯರತ ಬಂದುಲೆ ತುಳು ಲಿಪಿ ಬರೆಪುನ ಪೊರ್ಲುನು. ನಮ್ಮ ತುಳು ಲಿಪಿ ಕಲ್ಪವನ ಉಮೇದೆಗ್ ನಿಕ್ಕುಲು ನಮ್ಮ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತದೆ ನಂಗೆ ಸಹಕಾರ ಮಲ್ಪೊಡು ಪಂದ್ ಕೇನೊಂದು ಇನಿತ ಈ ಹೆಗ್ಗೆನು ಇಡೆಗ್ ಮುಗಿದ್ವೆ ಸೊಲ್ಮೆಲು.